ವೆಲ್ಕಮ್ ಬ್ಯಾಕ್ ಟು ಶ್ವೇ ಕ್ರಿಯೇಟಿವಿಟಿ. ಇನ್ನಿ ನಾಗರ ಪಂಚಮಿ ಊರು ಪೋಡೊಂದು ಬಾರಿ ಆಸೆ ಎತ್ತುಂಡು ಅಂಡ ಪೋವೆರೆ ಆಯ್ಜಿ ಅಂಡ ಲಕ್ಕಿಲಿ ಮುಲ್ಪ ಮಸ್ಕತ್ತಿಡ್ಲ ಶಿವ ಟೆಂಪಲ್ ಉಂಡು. ಸೊ ಎಂಕಲ್ನ ಶಿವಣ್ಣೆಲೆ ತಂದು ಪೋಂದುಲ್ಲೇರಿನಿ. ನಮಸ್ತೆ. ಇತ್ತೆ ಒಲ್ಪ ಲೊಕೇಶನು ಒಂದು ಮಾತ್ರ ಕಾರ್ನಿಶ್ ಶಿವ ಟೆಂಪಲ್ಗೆ ಪೋಂದುಲ್ಲ ಕುಡರಿ ಬಿನ್ನೊಲ್ಲಿ ನಮ್ಮೊಟ್ಟು ಊರು ಏನು ಜಸವಣ್ಣ ಒಂದು ನಾಗರ ಪಂಚಮಿ ಸೋಷಿಯಲ್ ಮೀಡಿಯಾದ ಪೂರ ಇಲ್ಲಿ ನಾಗರ ಪಂಚಮಿದ ಪೂರ ಬರೋದುಂಟು ನಿಮಗೆ. ಸೊ ಅಂಚದು ಪನಗ ಮಸ್ತ್ ಊರು ಎನ್ನುಂಟು ಏನೋ ಅಲ್ಪ ನಾಗರ ತನ ಮೈಪುನ ಫ್ಯಾಮಿಲಿ ಊರಾಗೆಲ್ಲ ಒಟ್ಟಾಪಿನ ನಮ್ಮ ಕುಟುಂಬ ಸಂಸಾರ ಬರ ಒಟ್ಟಾದು ಊರಾಗೆಲ್ಲ ಹೋದು ಶುದ್ಧ ಭಕ್ತಿರಂಜಿ ತನ ಮೈಪುವ ನಮ್ಮ ಊರಾಗೆಲ್ಲ ಅಂಚ ಇನಿ ಇಂಕ್ಲು ಪೂರ ಏಳು ಕಡಾಡ್ದು ಆಪೆಟ್ಟಲ್ಲ ಬೇಗ ಪೋಯಿ ಬಂದಾಗ ಈ ಕೊರೋನಾಡ ಸ್ವಲ್ಪ ಪೋರೆಗ್ಲ ಆವಂದಿಚ್ಚು ಅಂಚೆ ಇಂಕ್ಲು ಪೂರ ಪ್ಲಾನ್ ಪಡ್ತಿದ್ದ ಈ ಒಂದು ಸತ್ಯ ಶ್ವೇತ ಹೋಡುವರ ಊರಿಗೆ ಈ ಸಂದರ್ಭ ಬಂದು ಬಟ್ ಏನೇನೆ ಕಾಪುಚ್ಚು ಆಂಡಲ ಒಂಜಿ ದೇವನ ಒಂಜಿ ಆಶೀರ್ವಾದ ನಲಾತು ಪೂರಗಳೆಲ್ಲ ಉಪ್ಪಡುವಂಥ ವಿಷಯ ಅಂಚನೆ ಇನ್ನು ಇಂಕ್ಲೂಸಿ ಮಸ್ಕತ್ತ ಶಿವ ಟೆಂಪಲ್ಗೆ ಹೋಗುವಂತಿಲ್ಲ. ಒಂದು ಮಸ್ಕತ್ತದ ಓಲ್ಡ್ ಸಿಟಿ, ಒನ್ ಆಫ್ ದಿ ಓಲ್ಡ್ ಸಿಟಿ ಇನ್ ಮಸ್ಕತ್. ನನಗ ಒಮಾಂಡ್ ಮಸ್ಕತ್ ಬಂದು ಪುನಃ ಈ ಒಂದು ಜಾಗ ಮಸ್ತ್ ಪಿರಾಕದ ಜಾಗ ಮುಲ್ಪ ಟ್ರೇಡ್ ಬಕ್ಕ ಬಿಸ್ನೆಸ್ ಆವಂದಿತ್ತು ಮಸ್ಕತ್ ಮಾತ್ರ. ಸೊ ಈ ಮಸ್ಕತ್ ಪಂಪುನ ಒಂದು ಪೂರ ಮಸ್ಕತ್ ಏರಿಯಲು ಒಂದು ಪೂರ ಈ ವಿಲಾಡ್ ಶಾಪ್ಸ್ ಪೂರ ಮಸ್ಕತ್ ಏರಿಯಾ ಇದು ನಮ್ಮ ಕಂಪ್ಲೀಟ್ ಸಮುದ್ರದ ಕೈತಲ್ ಬರೋದಿಲ್ಲ ಮುಕ್ತ ಒಂದು ಮಾತ್ರ ನಮ್ಮ ಬತ್ತ ಶ್ವೇತ ಒಂದು ಫಿಶ್ ರೌಂಡ್ ಅಬೌಟ್ ಈ ಪ್ಲೇಸ್ ಟೂರಿಸಂ ಪ್ಲೇಸ್ ಪನೋಲಿ ಒಡೆಗೆ ಬರ್ತಾ ಶಿವಣ್ಣ ನಮ್ಮ ಐತೆ ದೇವಸ್ಥಾನ ಒಂಜಿ 300 ಮೀಟರ್ ಗ್ಯಾಪ್ ಉಲ್ಲ ಮುಂತ ಟೆಂಪಲ್ಗೂ ಶಿವ ಟೆಂಪಲ್ ಒಂಜಿ 300 ಮೀಟರ್ ಗ್ಯಾಪ್ ಉಲ್ಲ ನಮ್ಮ ರೀಚ್ ಆಗುದಿಲ್ಲ. ರೂವಿಡ್ದು ಸಾಧಾರಣ ಏತು ದೂರ ಉಂಡು? ರೂವಿಡ್ದು ಸಾಧಾರಣ ಅನ್ಕೊಂಡ ಒಂಜಿ ಆಜಿ 7 ಕಿಲೋಮೀಟರ್ 7 ಕಿಲೋಮೀಟರ್ ಡಿಸ್ಟೆನ್ಸ್. ಒಂದು ಮಸ್ತ್ ಓಲ್ಡ್ ಸಿಟಿ ಸುರುತ ಮಸ್ಕತ್ ಅಂತ ಬಂದ್ಪನು ನೆಕ್ಕೆ ಮಸ್ಕತ್ ಸಿಟಿ ಬಂದ ಒಂದೇ ಎಂಕ್ಲಿತ್ತ ಟೆಂಪಲ್ ದ ಎದುರು ಬತ್ತ ಆಂಡ ಇತ್ತೆ ಕ್ಲೋಸ್ ಉಂಡು ನಿಖಲ್ ತೂವಲ್ಲಿ ಒಂದೇ ಬಾಕಿಲ್ ಟೈಮಿಂಗ್ಸ್ 5 ಕಾಲ್ ಪಂದ್ ಪಾಡ್ದೇರು ಇತ್ತೆ 5 ಗಂಟೆ ಅಂಡು ನಾನು ಒಂಜಿ 15 ಮಿನಿಟ್ಸ್ ಉಂಡು. ಸೊ ಶಿವಣ್ಣ ಎಂಚ ಉಲೈಡ್ ವಿಡಿಯೋ ಮನ್ಪೆರೆ ಬಿಡುವೆರಾ? ಉಲೈಡ್ ವಿಡಿಯೋ ಇಜ್ಜಿ ಉಲೈಡ್ ಫೋಟೋಗ್ರಫಿ ವಿಡಿಯೋದೆಲ್ಲ ಮನ್ಪೆರೆ ಇಜ್ಜಿ ನಾನೆಲ್ಲ ಪಿದೇಡು ಇಂಕ್ಲು ಗರ್ಭ ಗುಡಿತ ಪಿದೇಡ್ದು ಒಂಜಿ ಫೋಟೋ ಪಾಟ ಟ್ರೈ ಮಲ್ಪ ಓಪನ್ ಅವನುಂಡು ಬಾಕಿಲ್ ಬಟ್ಟಾತ್ ಬಾಕಿಲ್ ಇರ್ತೀನಿ. ಎಂತ ಶಿವಣ್ಣ ಕಡೆಗ್ಲ ಕಾತುದ ದೇವಸ್ಥಾನದ ಬಾಕಿಲ್ ಓಪನ್ ಆಂಡ್ ನಮ್ಮ ಮಕ್ಕಳ ಸಮುದ್ರಗಳು ಸಾಧಾರಣ ಒಟ್ಟು 100-200 ಮೀಟರ್ ಗ್ಯಾಪ್ ಇರುತ್ತೆ. ನಾವು ಕೊರ್ಲ ದೇವಸ್ಥಾನ 200 ವರ್ಷ ಇರಾಕದ ಈ ಒಂದು ದೇವಸ್ಥಾನಗಳು ಭಾರಿ ಮಹತ್ವ ಉಂಟು. ರಾಯ ಬಂದಲ್ಲ ನಮ್ಮದು ಭಾರತ ದೇಶದ ವ್ಯಾಪಾರ ವ್ಯವಹಾರ ದೇವಸ್ಥಾನ ಸ್ಥಾಪನೆ ಸ್ವಲ್ಪ ನೆಲೆಯವರಿಗೆ ಬಂದ ನಮ್ಮ ಅಂಚನೆ ಈ ಒಂದು ದೇವಸ್ಥಾನ ನಮ್ಮ ಊರಿನ ಪ್ರಧಾನ ಅರ್ಚಕರ ವಿದ್ಯೆಗೆ ನಿರ್ಣಯ ಕುಡೊಂಜಿ ವಿಶೇಷತೆ ಎಂದು ನಮ್ಮ ಪ್ರಧಾನಮಂತ್ರಿ ಮೋದಿ ಕಾರ್ಬತ್ತಿನದಾಗೆಲ್ಲ ಒಂದುವೇ ಅರ್ಚಕೇರು ಎದುರುಂತದ್ದು ಪೂಜೆ ಮಂದಿನಿ ಆರು ತಿಕ್ಕೇರಡ ನಮ್ಮ ಮೆಸೇಜ್ ನಮಗೆ ಪೋಕ ಉಪ ನನಗ ಸುರು ಕೆಂಕ್ಲೆ ಪುಗ್ಗಿಯ ನಿಕಲ್ ತೂವಲ್ಲಿ ಎನ್ನ ಪಿರೋಡು ಅಶ್ವತ್ಥ ಮರ ಉಂಡು ಶೋಕ ಹುಡ್ಕಾರ್ಬೇಕಿಲ್ಲ ಬಾರಿ ಡಿಸೈನ್ ದ ಗುಯಿಲ್ ಯಾನ್ ಬಾರಿ ಉದ್ದತ ಅಂಚಾದಿಂಕ್ ಒಂದು ದೇವಸ್ಥಾನ
ಎಕ್ಕಡೆ ಅತೆ ಪಂಡ ಮುಲ್ಪದ ಅರ್ಚಕೇರು ನಮ್ಮ ಊರ್ದಾರೆ ಪನ್ಪಿನ ನಮ್ಮ ಪೆರ್ಮೆ ಪಂದು ಅಂಚನೆ ನಮ್ಮ ಪೆರ್ಮೆದ ನಮ್ಮ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಮೇರ್ ಬನ್ನಗಲ ಮೇರೆ ಅರ್ಚಕರಾದಿತ್ತಿನ ಮೆರಡ ನಮ್ಮೊಂಜಿ ರಡ್ಡ್ ಪಾತೆರ್ಗ ಟಿವಿಗೆ ಎನ್ನ ನಮಸ್ಕಾರ. ವಿಶೇಷವಾದ ನಮ್ಮ ಒಮಾನ್ ದೇಶದ ಮಸ್ಕತ್ ಬಂಪುನ ದೇಶದ 150 ವರ್ಷ ಪುರಾತನವಾಯಿನ ಒಂದು ಶಿವಕ್ಷೇತ್ರದ ಅಲ್ಲಿ ಅರ್ಚಕರಾದ 15 ವರ್ಷದ ಸೇವೆ ಮಾಡ್ತಂದ್ರೆ ವಿಶೇಷವಾದ ನಮ್ಮ ದಕ್ಷಿಣ ಭಾರತಲ್ಲ, ವಿಶೇಷವಾದ ನಮ್ಮ ಊರದ ದಕ್ಷಿಣ ಕನ್ನಡ ಅಂಚ ಗಡಿನಾಡು ಕನ್ನಡಿಗರು ಮಾಂತ ಭಕ್ತರ್ನಾಗಿ 2 ವರ್ಷ ದೇವರ ದರ್ಶನ ಮಾಡ್ತಾರೆ ಬರ್ತೇವೆ. ಅಂಚ ಆ ಊರ್ದಾಗಿನ ನಮ್ಮ ಸಂಪರ್ಕಡೆ ಎಂಗ್ಲಿಗೆ ಬಹಳ ಖುಷಿ ಹಾಕೊಂಡು ಇಂಚ ವಿಶೇಷವಾದ ನಿಮಿತ್ತ ನಾಗರ ಪಂಚಮಿಯ ದಿನತ್ತಾನಿಂದ ಆಂಡಿಲ್ಲ ಬಹಳ ಭಕ್ತರನ್ನಾಗಿ ಮತ್ತು ದೇವರ ದರ್ಶನ ಮಾಡ್ತಿದ್ದೇವೆ. ಅಂಡ್ ಆ ವರ್ಷದ ಪ್ರತಿಲಕ್ಕ ನಮ್ಮ ಈ ಕೋವಿಡ್ ಮಹಾಮಾರಿದವರ ಆ ನಾರ್ಮಲ್ ಆಗಿ ಸೇವ್ ಮಾಡ್ತಿನ ಅವಕಾಶ ಎಂಗ್ಲಿಗೆ ಆತಿಜ್ಜಿ ಮಂಡಲ ಆ ದೇವತಾ ದರ್ಶನವನ್ನು ಮಾಡ್ತದೆ ದೇವರನ್ನ ಅನುಗ್ರಹನ ಪಡೆಯುವ ಮಸ್ತ್ ಜನ ದುಂಬುಗಳ ಮೂಳು ಪ್ರತಿ ಪರ್ವಗಳು ಪಂಡ ಗಣಪತಿ ನವರಾತ್ರಿ ದೀಪಾವಳಿ ಇತ್ಯಾದಿ ವಿಶೇಷ ದಿವಸಗಳೆಲ್ಲ ನಮ್ಮ ಕುಲಕೂಟ ಇತ್ಯಾದಿ ಮಹಾಗಣಪತಿ ಗಣಪತಿ ದೇವರ ಪ್ರತಿಷ್ಠೆ ಮೋಜಿ ದಿನ ಆ ದೇವರನ್ನ ನಮ್ಮ ಯಥಾಸಾಧ್ಯವಾದ ಬಹಳ ವಿಜೃಂಭಣೆಯಲ್ಲಿ ಆರಾಧನೆ ಮಾಡ್ಕೊ ಮಾತೆಲ್ಲ ಒಟ್ಟಿಗೆ ಸೇರಿ ಆ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಕೊಂಡಾಗ ನಮಗ್ಲ ಊರೇ ಇಟ್ಲಕ್ಕೆ ಒಂದು ಅನುಭವ ಆಪುಂಡು ಅಂತ ಮಾಂತ ನಮ್ಮ ಬಾಂಧವ್ಯನಾಗಿ ಮಸ್ಕತ್ ಶಿವ ದೇವಸ್ಥಾನ ನಿಂತು ನಮ್ಮ ವಿಶೇಷವಾದ ನಾಗರ ಪಂಚಮಿನ ಶುಭಾಶಯಗಳನ್ನು ಕೋರೊಂಡುಳ್ಳೆ. ನಮಸ್ಕಾರ. ಎಂಚ ಶಿವಣ್ಣ ನಮ್ಮ ಎನ್ನಿಲಕ್ಕನೆ ಅರ್ಚಕೇರ್ಲ ತಿಕ್ಕಿಯರು ದೇವಸ್ಥಾನಡ್ಲ ದೇವೇರು ತೂವೇರು ತಿಕ್ಕಿಯರು ಬಾರಿ ಆರಾಮ್ಸೆಡ್ ಎಂಕಲ್ ಒಂದು ಬತ್ತ ಆಂಡ ಮುಲ್ಪ ವಿಡಿಯೋಗ್ರಫಿ ಎಲ್ಲ ಒಡಿಜ್ಜಿ ಉಲೈಡ್ ಅಂಚದ್ ನಿಕಲೆ ತೋಜೇರು ಆಯ್ಜಿ ಬಾರಿ ಒಂಜಿ ಪೊರ್ಲುದ ದರ್ಶನ ಆಂಡ್ ಬೊಕ್ಕ ವೀಕ್ಷಕರಿಗೆ ನಮಗೆ ಲಕ್ಕಿಯಂದು ಪನ್ನಲ್ಲ ದಾಯಿ ಪನ್ನೊಂದು ನಮಕ್ ಪ್ರಧಾನ ಅರ್ಚಕರ್ಲ ಆಯ್ನ ನಮ್ಮ ಊರ್ದಾರು ಇನಿ ನಮ್ಮಡ ಒಂಜಿ ಪಾತೆರ್ಗ್ಲ ಅರಿಗೊಂಜಿ ಬಿಡುವು ತಿಕ್ಕಂಡು ಅಡಲ ಪಾತೆರಿಯ ಭಾರಿ ಖುಷಿ ಆಂಡ್. ಸೊ ಕೊರೋನಾ ಇಜ್ಜಿಂದಾಂಡ ಈ ಪೊರ್ತುಡು ಇಂಚ ನಮಕ್ ನಡಪೆರಗೆ ಸಾಧ್ಯನೆ ಇರ್ತಿಜಿ ದಯ ಪನ್ನೊಂದಂಡ ಆತ ಕ್ರೌಡ್ ಈ ಪೊರ್ತುಡು ಬರ್ತಿನ ಇನಿ ಶುಕ್ರವಾರ ಪೂರ ರಜುಟು ನೆಟ್ಟ ಪೂರ ಕ್ರೌಡ್ ಉಪ್ಪುಂಡು ಅಂಚ ಎಂಕಲ್ಲ ಇಂಥ ಪೊರ್ಲದ ದರ್ಶನ ಆಂಡ್ ಜಾಸ್ತಿ ಪೊರ್ತು ಉಂತಾರೆ ಬಿಡುಪುಜಿರ ದೇವಸ್ಥಾನ ದಯ ಪನ್ನೊಂದಂಡ ಕೊರೋನಾದ ವಿಷಯ ಎಂಕಲಿದ್ದ ಇದಾಗಿ ತೊಂದಿಲ್ಲ ಕುಡೊಂಜಿ ಎನ್ನ ಯಜಮಾನ್ಯರು ಬಾರಿ ಬೇಜಾರಿಡ್ತೇರು ಕಾಂಡೇಡ್ದಿಂಚಿ ನಾಗರ ಪಂಚಮಿಗೆ ಊರು ಪೋಯರಾಯಿಜಿ ಪಂದು ಇತ್ತೆ ಮಸ್ತ್ ಖುಷಿಯ ಒಂದುಂಡು ದೇವಣ್ಣ ಮಸ್ತ್ ಮಿಸ್ ಮಂತೊಂದಿತ್ತು ಊರುನು ಅಂಚ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಪೋಪಿನ ಪ್ಲಾನ್ ಇತ್ತುಜಿ ಆಂಡಲ್ ಓಪನ್ ಉಂಡೈಜ್ಜಿ ಅಂದ್ಲ ಗೊತ್ತಿತ್ತುಜಿ ಬೊಕ ಶಿವಣ್ಣ ಕಾಲ್ ಮಂತ ಶಿವಣ್ಣ ಬಂಡೇರು ಓಪನ್ ಉಂಡು ಪೋಯಿ ಬಂದು ಅಂಚ ಮಸ್ತ್ ಖುಷಿಯ ಒಂದುಂಡು.